ಹಾಯ್ ಮಾತೆರೆಗ್ಲ ಗುಡ್ ಮಾರ್ನಿಂಗ್. ಕಾಂಡೆ ಕಾಂಡೆ ಬರ್ಸ ಬರೋಂದುಂಡು ಇನಿ ಚಾಕ್ ತಿಂಡಿ ಸಜ್ಜಿಗೆ ಮಂತದೆ. ದಿನೋಲ ದೋಸೆ ಜಾಸ್ತಿ ಮನ್ಪುನ್ ಪಂದ್ ಬಯ್ಯದ ಟೈಮ್ಡಕ್ಕೂ ಬೆತ್ತ ಬೆತ್ತ ತಿಂಡಿ ಮನ್ಪುನ್ ಕಾಂಡೆ ಹೆಚ್ಚಿಗೆ ಅದು ನೀರು ದೋಸೆನೆ ಮಂತದಿಪ್ಪ ಅಂಚ ಇನಿ ಸಜ್ಜಿಗೆ ಮಂತದೆ. ಜೋಕುಲು ತಿನ್ಪೇರಂದು ಸಜ್ಜಿಗೆ ಅನ್ನ ಜೋಕುಲು ತಿನ್ಪೇರು ಅವಳ ಟೇಸ್ಟಿ ಆದ ಮನ್ಪೊಡು ಅಂಚನ ತಿನ್ಪೇರು. ಚಾ ರೆಡಿ ಉಂಡು ಇನ್ನು ನನ್ನ ಹಸ್ಬೆಂಡ್ಗ್ಲ ರಜೆ ಚಾರ್ನಲ್ಲ ಚಾ ಇತ್ತೇನೆ ನನ್ನ ಕಾಂಡೆ ಬೇಗ ಚಾ ಹಾಪುಂಡು ಮತ್ತೆಂಕ್ಲೆ ಒಟ್ಟಿಗೆ ಹಸ್ಬೆಂಡಿಗೆ ಎಂಕ ಮಾಮಿಗೆ 3 ಜನಕ್ಕೆ ಚಾ. ಹಸ್ಬೆಂಡ್ ಕಾಂಡೆನೆ ಅಂಗಡಿ ಪೋದು ಬರ್ತೇರು ಪುಂಚಮೆಗ್ ಕೆಲವು ಐಟಮ್ಸ್ ಪೂರ ಖಾಲಿ ಆದಿತ್ತಂದು ಪತ್ತೊಂಬಲೆ ಪಂಡೆ ಅಂಚನೆ ನಮ್ಮ ಮಗಲಿಗ್ಲ ಕಾಲೇಜ್ ಸ್ಟಾರ್ಟ್ ಅನ್ನತ್ತೆಲ್ಲ ರೈನ್ ಕೋಟ್ ಪರೆದಿತ್ತಂಡು ಅಂಚ ಒಂಜಿ ಪೊಸತ್ ರೈನ್ ಕೋಟ್ಲ ಪತ್ತೊಂಬತ್ತೇರು ಎಡ್ದು ಬೊಕ್ಕೊಂದು ನೀರು ಬೂರ್ನ ನಮ್ಮ ಪೈಪ್ಗೆ ತಿಕ್ಕಾವತ್ತೆ ಒಂದು ತಕರ ಪೋಪುಂಡು ನೀರು ಇದಿನ ಜಾಲಿಗೆ ಬೂರುಣ ಒಬ್ಬಕ್ಕೆ ಜಾರ ಸ್ಟಾರ್ಟ್ ಆಪುಂಡು ಕಂಟಿನ್ಯೂ ಒಂಜೇ ಜಾಗ ಬೂರ್ನ ಜೋರು ಜಾರುನು ಅಂಚನೆ ಮಶ್ರೂಮ್ ಪತ್ತೊಂಬತ್ತೇರು ಏಪಲ ಪನಂದೆ ಕನಪುಜೆರಿ ಇನ್ನಿದಾದನ ತೂನಗಾರೆ ಗಾಸೆ ಹಣ್ಣಿಗೆ ಐಕ್ ಪತ ಹತ್ತೇರು ಎಲ್ಲ ಟಿಫಿನ್ಗೆ ಹಾಪುಂಡು ಜೋಕ್ಲೆಗ್ ಬಂದು ಇಜಿನಿಂಚೀಗೆ ಜಾಲಿಗೆ ಬರೋಂತನತ್ತೆ ಫುಲ್ಲು ಐಕ್ಲ ಒಂಜಿ ಕಟ್ಟು ಬುಡುಡು ನೀರ್ನಯೇ ಇಂದೇ ಬಿನ್ನೇರು ಬೂತಾಯ್ದ ವಾಸನೆ ಬಾರಿ ಗಟ್ಟಿಡುಂಡ ಅಂತ. ಹಲೋ ಹಾಯ್ ಓಯ್ ದೇ ಹೈಕೇರ್ ಮಿತ್ತು ಪಂಡ ಜಾರಂದ ಮಿತ್ತು ಸ್ಲ್ಯಾಪ್ ಮೂಲು ಮಿತ್ತು ದೇಕ್ ಕಾಂಡೆದನ್ನ ಮೀನು ಬತ್ತನು ಅಂಚ ಬೂತಾಯಿ ಬಂಗುಡು ಎಟ್ಟಿತ್ತನ ಬೂತಾಯ್ದು ಒಂದು ಬೂತಾಯಿ ಪುಳಿ ಮುಂಚೆ ಬಂತೀನಿ ಚೇರ್ ಕೈ ತಕನಪ್ಪ ಒಂದು ಉಂಟುವ ನಾನೊಂದು ಚೇರ್ ನೋಡಾಯ್ತು ಮಿತ್ತದಿಯಾರ ಕೆಂಪುದ ಚೂರತೆ ಉಂಟ್ಲ ಅವು ಕನಪ ಪೊಯ್ ಸರ್ತಿ ಬಡ್ಸ ಶುರುವಾನಾಗನೆ ಕಟ್ಟಿದ್ದಾರೆ ಈ ಸರ್ತಿ ಬಡ್ಸ ಕಮ್ಮಿ ಆಪಿನ ಟೈಮಲ್ಲಿ ಕಟ್ಟುವಾರ ಪಾಮಜ್ಜಿ ಬತ್ತ ಟೈಟ್ ಆದಿಪ್ಪು ವರ್ಷನ್ ತಟ್ಟಂದಾವಿಯ ಬಯ್ಯಡ್ ಕಟ್ಲೆ ವರ್ಷನ್ ತಟ್ಟಂದ ಬಯ್ಯಡ್ ಕಟ್ಲೆ ದೆತ್ತದ್ಲ ಕೊರುವೆ ತಿಕ್ಕದ್ಲ ಬಿಡ್ವೆ ತಟ್ಟಿ ಅಡಾಣ ಅಂಚೊಂತುದು ಕೂಡ ಮಿತ್ತ ಟ್ಯಾರೆಸ್ಗೆ ಬಬ್ಬರ ಓಲ ಡಿಜೆಗೆ ಎನ್ನತೆ ಮದಿಮೆಪ್ಪಂದು ಆಟಿಯತ್ತ ಬೈಕ್ಡ್ ಮೇರ ಜ್ಯೂಸ್ ನೇಲಾದಿರಿ ಏರ್ಲ ಎನ್ನೋಡ ಮಿರಿಂಡದ ಬಾಟಲ್ ಇಂದು ಮಿರಿಂಡದಲ್ಲ ಕಡೆ ದೋಜುನು ಅಲ್ಲೇ ಬೈಕ್ ಪೆಟ್ರೋಲ್ ಕಂದಿರತ್ತೆ ಚಿನ್ನನ ಗಾಡಿಗೆ ಅವು ಮಿರಿಂಡ ಅಂದ ನೋಡಿ ಇರಲ್ಲ ಎಂಕೆ ಅವರ ಮಿರಿಂಡ ಎನ್ನದು ಪೋಂಡು ಮೇರ್ದಾನೆ ಈ ಬರ್ಸ ಮಿರಿಂಡ ಕಂದೇರಂದು ಬೊಕ್ಕ ತೂನ ಬಾಟಲ್ ಹನತ್ತಾವು ಅಪ್ಪ ಗೊತ್ತನು ಪೆಟ್ರೋಲ್ ಪತ್ತಾ ಇದ್ದೀನಿ ಇನ್ನು ಕಜ್ಜಿ ಪೊಂಜಿ ಬೇಗ ಕಾಂಡೇನೆ ಮೀನು ಬೇಗನೆ ಬತ್ತನೆ ಅಂಚ ರಪ್ಪ ಒಂಜಿ ಕಜಿಪ್ ಮಂತೆ ಪುಳಿ ಮುಂಚಿ ಮಂತಿನ ಚೂರು ತಾರಾಯ್ಪಾಡ್ದು ಬೂತೆ ಫ್ರೆಶ್ ಇತ್ತನ ಮಾತೆ ಇಟ್ಲ ತೆತ್ತಿಜ್ಜಾಣ ಒಂಜಿ 2-3 ಇಟ್ಟು ಮಾತ್ರ ತೆತ್ತಿತ್ತೀನಿ ಬೂತಾಯಿ ಫ್ರೆಶ್ ಇತ್ತಂಡ ಸಾರ್ಲ ಶೋಕ ಹಾಪುಂಡು ಎಲ್ಲೆಲ್ಲಿ ಬೂತಾಯಿ ಫ್ರೆಶ್ ಉಂಡು ಮಾತ್ರ ಅಂಚ ಬೂತಾಯಿ ಎಡ್ಡೆತ್ತನ ಸಾರಡೆವು ನೋಡಿ ಶೋಕ ಹಾಪುಂಡು ನನ್ನ ಮಗಲ ಸಾರಡು ಉಲ್ಪಾಲ್ ಬೂತಾಯಿ ಎಡ್ಡೆ ಪುಡಲೆ ಬೂತಾಯಿ ತಿಂಜಿನಲ್ಲ ಸಾರಡು ಉಲ್ಪಾಲ್ ಚೂರು ಫ್ರೆಶ್ ಇದ್ದಿನ ಚೂರು ದಾಲ ಸ್ಮೆಲ್ ಇತ್ತಂಡ ಮುಖ ಮುಟ್ಟು ಜಲ ಫುಲ್ ಕತ್ತಲೆ ಬರ್ಸಾಗ ಏನಿಲ್ಲ ಬರ್ಸನೆ ಅಲ್ಲಿಗೆ ಕಾಲೇಜ್ ಉಂಡು ವರ್ಷ ಇದೆ ಮದ್ದು ಪದ್ದು ಕೊಡ್ರಾದೆ ಫುಲ್ಲು ಜ್ವರ ಇತ್ತಂಡು ಬಿಟ್ರೇನಕ್ಕೆ ನಿಜ ಜ್ವರ ಐತೆ ನೀ ಒಂತೆ ಬೆಟರ್ ಕಮ್ಮಿ ಆಗ್ತಂಡು ಈಗ ನೆಟ್ಟೆ ಇನ್ಫೆಕ್ಷನ್ ಆಗ್ಬೋದು ಥ್ರೋಟ್ ಅವು ನೆಟ್ಟೆ ಗುಳ್ಳೆ ಬರ್ಕೊಂಡು ಉಳ್ಳಾಡು ಗಟ್ಟಿ ಬೀಜ ನೆಟ್ಟದ ಅವು ಆಪಿ ನೈಟ್ ಜ್ವರ ಹೈ ಫೀವರ್ ಬರ್ಕೊಂಡು ಕಾಂಡೆನ ಒಂಜಿ ಸ್ಟೇಟಸ್ ತುಯ್ಯ 6th ಸ್ಟ್ಯಾಂಡರ್ಡ್ದ ಪೊಣ್ಣು ಬಾಲೆ
ಜ್ವರಗೆ 1 ವೀಕ್ದು ಬುಡಪತ್ತ ಜ್ವರ ಬರೋದಿತ್ತು ನನಗೆ ತುನಗಿತ್ತೆ ನಿಮೋನಿಯಾ ಜ್ವರಗೆ ಬಾಲೆ ಡೆತ್ ಆತನು ಆತಿಲ್ಯ ಪೊಣ್ಣಾಗ ನಿಮೋನಿಯಾ ಪನ್ನಾಗ ಓಂ ಶಾಂತಿಯಿಂದ ಸ್ಟೇಟಸ್ ತುನಗ ಇಪ್ಪ ಅವಲ ಒಂಜೆ ಬಾಲೆತ್ತಿನ್ಗೆ ಅಕ್ಲಿಗೆ ಒಂಜಿಪ್ಪಡ್ ರಡ್ಡಿಪ್ಪಡ್ ಅಪ್ಪೆರ್ಲಿಗ ಜೋಕುಲೆ ಎಂಚಾವತ್ತೆ ಎಂಚ ಇಪ್ಪೇರಾರು ಆ ಪೊಸಿಷನ್ ಇಪ್ಪೇರಲ್ಲ ಅಮ್ಮ ಪಪ್ಪ ಇನ್ನೊಂದು ಇತ್ತೆ ನವ್ವೆ ನೀಡಿಗೆ ಬಾಲ್ದಿದಿಯರ ಅದು ಮಾಮಿ ಇತ್ತನೆ ಸೌಂಡ್ ಬರ್ಕೊಂಡು ನಟೆ ಪಾತ್ರೆ ನೈಕೆ ನೆಚ್ಚಿಗೆ ಆದಿತ್ತ ರೂಮ್ ಹುಡ್ಕುಲು ಒಂದು ಪಾತ್ರೆ ಇನ್ನೆಲ್ಲ ಪಾತ್ರೆ ಎತ್ತಂಡ ಸೌಂಡ್ ಬರ್ಪುಂಡು ಫುಲ್ಲು ಕತ್ತಲೆ ಕಬ್ಬಿದು ಹೋತುನು ಅಂಚ ಓಂ ಶಾಂತಿ ತೂದು ಮೂಡೆ ಆಫ್ ಆಣೆ ಅಂಕ ಎಲ್ಲೆಲ್ಲೆ ಜ್ವರ ಬೇತದಾಲತ್ತ ಜ್ವರ ಇಟ್ಟೊಂಜಿ ಬಾಲ ತೀರುನ್ ಪನ್ನಂಗ ಮಸ್ತ್ ಬೇಜಾರಾಂಡ ಐಕ ಆಯುಷ್ಯನೇ ಆತಿತ್ತನದ ಅನ್ನ ಪಾಪ ಅಂಚ ಎಂಕಲ್ಲ ಈಮೆತ್ತ ಸೋಪ ಈಮೆಕ್ಕೆ ಶಿಫ್ಟ್ ಆಂಡು ದಾಯ ಗೊತ್ತುಂದು ಬರ್ಸಗ್ ಈತ್ ಜಾಗ ಲೀಕೇಜ್ ಅವೊಂದುಂಡು ರೌಂಡ್ ಶೇಪ್ ಉಂಡತೆ ಹಿಡ್ದು ಡ್ರಾಪ್ ಊರು ನೆಟ ಸೋಪ್ ಎತ್ತನತೆ ವರ್ಷು ಚೂರು ಮುಲ್ಪ ಚೆಪ್ಪರೆ ಅಂದ್ ಬತ್ತೆ ಸೋಪ ಟಿವಿ ತೂನ್ ವರ್ಷು ಪಂಡೆ ಆಮೇಲೆ ಸೋಪ ಚಂಡಿ ಆತಂಡು ಅಂದ ಚಂಡಿ ಆತನೆ ಅಂದೆಲ್ಲ ನೀರು ದಲ ಗುಚ್ಚಿದ್ದು ಜಿ ನೀರು ಕಂದು ಜಿಂಚಿ ಪಂಡೆ ಒಕ್ಕ ಮಿತ್ತು ತೂನಂಗ ನೆಟ ನೆತ್ತ ಊರುಂದು ಡ್ರಾಪ್ ಒಂಜೊಂಜೆ ಡ್ರಾಪ್ ಊರ್ನು ಎಂಚಿನ ಓಡುದಿಲ್ಲಾಂಡಲ್ಲ ತೋರುಂಡು ಇತ್ತೆ ಟ್ಯಾರಿಸ್ದಿಲ್ಲ ತೋರುನ ಪರಿಸ್ಥಿತಿ ಅತ್ತು ನಮ್ಮಂದತ್ತ ನಮ್ಮ ಇಲ್ಲ ಗಂಡಲ್ಲ 10 ವರ್ಷ ಆಂಡ್ ಇತ್ತೆ ಇಲ್ಲ ಅದು 1 ವರ್ಷ ಅನ್ನಂಗನೆ ತೋರುಂಡು ಒಂದು ತುಲೆ ಈ ಜಾಗ ದಾರಂದದ ಕೈತ್ತಲೆ ತೋರಾರೆಂತೂ ಈ ನೆಟ್ಟು ತೋರುಂಡು ಪಿರತುಲೆ ಕಂಬಲಿ ಪುರಿತ್ತಲಕ ಮಣ್ಣದ ಗೂಡ್ತೋಜನೆ ಉದ್ದಾಲ್ ಅವು ಎಂಚ ಬರ್ಪುಣು ಪಂಡ ಕೇರೆ ಬರ್ಪುಜ ಅಂಚ ಅವೇಶೆಪುಡು ಬರ್ಪುಡು ಎಕಡೋರ ಮಾಮಿ ದೆತ್ತದಲ್ಲಿ ತಂಜಿ ಆ 2 ಗಂಟೆ ಆಡ ಅಂದೆ ಕುಡವೈದನು ಮಣ್ಣದ ಮುದ್ದೆ ಬಾ ಹಿಂಗನ್ ತೂಂಡಾಪುಜಿ ಮೇ ಪೂರ ಅಂದು ಎಂಚಿ ನನ್ನ ಒಂಜಿ ಗೊತ್ತಾಪುಜಿ ಬಾಕಿ ಫುಲ್ ಹಾಳಾಪುಣ ಆಯ್ತ ನೆಕ್ ನೆಟ್ಟೆಲ್ಲ ಅಂಚನೆ ವರ್ಷನೊಂತೆ ಜ್ವರ ಕಮ್ಮಿ ಆಡತ ವಯಸ್ಸೊಂಚೂರು ಸರಿ ಅವರೆರಡು ಇಂಚ ಕಮ್ಮಿ ಆಡ ನೆಟ್ಟೆ ಉದ್ದಲು ಉಂಡತೆ ನೆಟ್ಟೆಲ್ಲ ಉದ್ದಲು ಬರ್ಪುಂಡು ಈ ಬಾಕಿಲ್ದು ಇಡೇಟ್ಟುಂಡದೆ ಈ ಜಾಗಡು ನೆಟ್ಟೆಲ್ಲ ಅಂಚಂದೆ ಒಂದು ಪೂರ ಉದ್ದಲು ತಿಂದು ಹೊಟ್ಟೆ ಹತ್ತೀನಿ ಅಂದೆ ಇಂಚ ಕಟ್ಟಾಪುಂಡು ಮುಟ್ಟುಂಡ ಫುಲ್ಲು ಬಾಕಿಲ್ ಪೋತುಂದೆ ಗೋಡದು ಇಡಿಟ್ಟು ನೆತ್ತೆ ಇಡಿಟ್ಟು ಪೂರ ಉದ್ದಲು ಅಂದೆ ಮುಲ್ಪಲ ಪೋಂಡು ನೆಕ್ಕೊಂಜಿ ಕೆಮಿಕಲ್ ತಿಕ್ಕುಂಡು ಅವೆಲ್ಲ ಕಂತದ್ದು ಪತ್ತಾದಿತ್ತ ಎಂಚಿನ ಮನ್ಪುಂದೆ ಗೊತ್ತಾಪುಜಿ ಉದ್ದಲ್ದ ಬಂಡಾರಟ ಮೂಲು ನೆಟ ದಾರಂದ ನೆಟಲ ಲಗಾಡಿ ಅವು ಎಂಚಿನ ಇತ್ತಿತ್ತಿಲ್ಲ ಪುರಿಪುನ ಉದಲ್ದುಲ ಐತ ಕಾರ್ ಬಾರ್ದು ಪಂಡ ಇಲ್ಲಿ ಏತ್ ಮಲ್ಲಿಲ್ಲ ಜರ್ತು ಪಾಡು ಅಥವಾ ವರ್ಷು ಒಂದು ದಾರಂದ ಫುಲ್ಲು ಕಂಪ್ಲೀಟ್ ಪೋಂಡು ಎಂಕ್ಲೇನ ಫುಲ್ ಲಗಾಡಿ ಎಂಕ್ಲೇನ್ ಪಿದೈ ಪಾಡು ನಾನೊಂದು ಇಲ್ಲನೆ ಲಗಾಡಿದ ಎತ್ತನು ನನ್ನ ಒಂದು ಕಂಪ್ಲೀಟ್ ಚೇಂಜ್ ಆವಡು ಫುಲ್ ಪೋತುನು ದಾಯಕ ವರ್ಷ ಚೇರ್ಕಂತೀನಿ ಉಲ ಇಪ್ಪಾಡು ಇಂಕ್ಲ ಬಯ್ಯದ ಸ್ಪೆಷಲ್ ಚರ್ಮುರಿ ಉಕ್ಲೆ ಚರ್ಮುರಿ ತಿನ್ನೇರು ಆಸೆ ಆಯ್ತು ನಿಂಗೆ ಇಂಚ ಎಗ್ ಬಾಯ್ಲ್ಡ್ ಬಂತದ್ದು 2 ಎಗ್ ಅಂಚನೆ ಟೊಮೆಟೊ ನೀರುಳ್ಳಿ ಪುಂಚ ಮೇಡ್ದು ಚರ್ಮುರಿಗೆ ಅಂತೇರು ಚರ್ಮುರಿ ಅದು ಕುರ್ಲರಿ ಬೆನಿತ ಮಲ್ಪುಗ ಪಂದು 2 ಎಗ್ ಬೇಪದು ಪಾಡ್ಗ ಪಂದ ಇಕ್ಕೆ ಫಸ್ಟ್ ಪೂರ ಪಾಡ್ಗ ಅದಕ್ಕೆ ತಾರದೆಣ್ಣೆ ಪಾಡೋಡು ಫಸ್ಟ್ ಕೊತ್ತಂಬರಿ ಸೊಪ್ಪು ಲೆಕ್ಕ ತಾರದೆಣ್ಣೆ ಪಾಡಿಯೆ ಟೊಮೆಟೊ ನೀರುಳ್ಳಿ ಮತ್ತು ಚೂರು ಚಿಲ್ಲಿ ಪೌಡರ್ ಕೈ ಮುಂಚೆ ಬಡ್ತದ ಬೋಡ ಕಟ್ ಮಂದಿನ ನೆಕ್ಸ್ಟ್ ಒಂದು ಪಾಡ್ಗ ಲಾಸ್ಟ್ ಪಾಡ್ಗ ಅಷ್ಟೇ ಅಲ್ಲ ಎಕ್ಕಡೆ ದೀತತ್ತ ಅವೇ ಓಲ್ಡಿದ್ದು ಕೆಲವು ರಪ್ಪ ಸಾಫ್ಟ್ ಹಾಕ್ತೀನಿ ಕೆಲವು ಹತ್ತು ಪಕ್ಕ ಸಾಫ್ಟ್ ಹಾಕುಜಿ ಉಪ್ಪುಂಡ ತುಪ್ಪ ಉಪ್ಪುಂಡು ಲೈಟ್ ಉಂಡು ಒಂಚೂರು ಪಾಡ್ಗ ಉಪ್ಪು ಫುಲ್ಲು ಮಾತ ಮಿಕ್ಸ್ ಮಂತ್ಗ ಲಾಸ್ಟ್ ಕೊತ್ತಂಬರಿ ಚೂರು ಲಿಂಬೆ ಪುಳಿ ಇತ್ತಂಚಿನ್ನು ಫ್ರಿಜ್ಜಿಡು ಒಂಚೂರು ಲಿಂಬೆ ಪುಳಿ ಪಾಡ್ಗ ಲಾಸ್ಟ್ ಪಾಡ್ಗದ ಕನಗೆ ಸ್ಪೂನ್ ಪೂರ ಮಿಕ್ಸ್ ಮಾಡ್ತಾರೆ ಅಬ್ಜಿ ಶೋಕ್ ಮಂದು ಕೈ ಇಟ್ಟೆ ಒಂದು ಮಿಕ್ಸ್ ಕೊರಡು
വീഡിയോ കലർ ಗೊತ್ತಾವನಿಜ್ಜಿ ಫಸ್ಟಿಗೆ ಪಾಡ್ದೊಡಿತ್ತಂಡು ಲಿಂಬೆ ಪುಳಿ ಮಿಕ್ಸ್ ಮಂತ್ರ ನೆನೆಪಾಯನಿ ಚರ್ಮುರಿ ಪಾರ್ಟಿ ತಿನ್ಕ ಸೂಪರ್ ಟೇಸ್ಟ್ ಆಯ್ತು.